ಬೇಯಿಸ್ತದೆ. ಸೊ ಈತೆ ಹಾಕ್ತೀನಿ. ಭುಜಂಗೇಶಾಯ ವಿದ್ಮಹೆ ಸರ್ಪರಾಜ್ಯಾಯ ಧೀಮಹಿ. Hi guys, welcome back to my YouTube channel Team Kudla. Ini mami yang vlog bantulah Naga Panchami Shriya garu. So yang ke sekolah ke raja tikadende Naga Panchami ke. So ini dada man perondi illale. Ini au sweet radya man perondo. Yermata man per comment man per panle. Yermata man per comment padle. Okay, Shriya dada nikle panodu undula dada panodu undula baba. Nagastotra. Okay, kalpadini. Ni teacher. Okay, panle tuge nagastotra pure regi. Nikle like man play, share man play, subscribe man play. Okay, like man ishta anda like man play, share man play, subscribe man play. Okay, panle. Unsubscribe avachchi. Alla onje palittina nerla besar banchi palle sotra palle nagastotra panta ಭುಜಂಗೇಶಾಯ ವಿದ್ಮಹೆ ಸರ್ಪರಾಜ್ಯಾಯ ಧೀಮಹಿ ತನ್ನೋ ನಾಗ ಪ್ರಚೋದಯಾತ್. ಅಂದ್ರೆ ನಮ್ಮ ಸ್ವೀಟ್ ರಾಜ್ಯ ಮಂಪುಗ ದೂರ ಪರಂಡು ಅದು ನಾಗ ದೇವೆನ್ನರೆ ಪಡೆದು ಬೊಕ್ಕ ನಮ್ಮ ಪಪ್ಪಗ ಆಫೀಸ್ ಉಂಡು బొక్క బొప్పగా ఫిష్ ఉంది బొక్క ఎంకులు మంప బ్లాగ్ ఐదొక్క ఎంకులు అడ్డ మంప స్వీట్ ಅಡ್ಡ ಮಂಜಲದ ಇರತ್ತಾ ಮಂಜಲದ ಇರತ್ತ. ಸೊ ಇನ್ನು ಶ್ರೀಯಾ ವ್ಲಾಗ್ ಮಲ್ಪೇರಂತ ಭಾರಿ ಬೇಗ ಲಕ್ಕದಲ್ಲ ಅಲ್ಲ ಚಾನ್ಸ್ ಅಲ್ಲಿಗೆ ಸ್ಕೂಲ್ ರಜೆ ಉಂಡು. ನನ್ನತ್ತೆ ರಬರಪ್ಪ ಅಡ್ಡೆ ಮಲ್ಪುಗ ಅಡ್ಡೆ ಮಂಜಲ್ದಿರತ್ತ ಬೊಕ್ಕ ಮುಲ್ಲು ನಾಗನ ಕಟ್ಟೆಗ್ಲ ಪೋಯಾರುಂಡು ಬೊಕ್ಕ ಎಂಕ ಆಫೀಸ್ಲ ಪೋಯಾರುಂಡು. ಸೊ ಈ ಬ್ಲಾಗ್ ಐನದು ಎಲ್ಲಿ ಮಲ್ತೊಂದಿಲ್ಲ. ಸೊ ಈ ಬ್ಲಾಗ್ ಎಂಡ್ ಮುಟ್ಟದೊಲ್ಲೆ. ಸೊ ಮಂಜಲ್ದಿರೆ ಮಸ್ತ್ ಜನ ಕಾಸು ಕೊಡ್ದು ಕಾಣ್ತಾರೆ, ತುಂಬ ಎಂಕುಲ ಕಾಸು ಕೊಡ್ದು ಕಾಣೊಂದಿತ್ತ. ಸೊ ಈ ಸರ್ತಿ ಎಂಕ್ಲನ್ ಎಲ್ಲ ತೋಟ ಆತಂಡು ನಾಲ್ ಮಂಜಲ್ದಿರೆ ಉಂಡು ನಂಗೆ ದಕ್ಕ ಎಲ್ಲ ತೋಟ ರೆಡ್ ಕಂದು ಒಂಜಿ ಬೇವರ್ ಸೊಪ್ಪು ಒಂಜಿ ಬಪ್ಪಂಗೈದ ಬಕ್ಕ ಒಂಜಿ ಮೂಲಿ ಇತ್ತೆ ಇದಟ್ಟು ಕ್ಯಾವೆಂಡಿಸ್ ಪರಂದಾಪುಡು ಮಸ್ತ್ ಇತ್ತಿನ ಪೂರ ಮಾಮು ಮೂಲು ಪಂಡ ಫುಲ್ ಸಿಮೆಂಟ್ ಪಾಡ್ಯ ಅಂಚ ಅದು ಮಾತ ಕಟ್ತೀನಿ. ಸೊ ತೂಕ ಬಾಬಾಗ ಮತ್ತೆ ಪಿಟಿ ಪಿಟಿ ಇದೆ ಮತ್ತೆ ಗೋದತ್ತೆ ಕನ್ನತ್ತೆ ಈ ಅಟ್ಟಿ ಕಟ್ಟವರೆ ಜೊಜೆ ಅಟ್ಟಿ ಕಟ್ಟುವಲ್ಲ ಪರಿಪುವಲ್ಲ ಇಲ್ಲದೇನೆ ಇದೆ ಮಂಜಲ್ದಿರ ಎಲ್ಲ ಸೈಡ್ ಪೋಚಪ್ಪ ಪೂರ್ವಾರ ಇನ್ನು ದೇತಲ್ಲಪ್ಪ ಮಮ್ಮಿನ ಕೈಗೆ ಇಲ್ಲ ಮಲ್ಲದಿತ್ತನ ಕಟ್ ಮಲ್ಪಡಾತ ಶ್ರೀಯಾ. ಸೊ ಕಾತಂತ ಮೇಲೆ ಮೇಲೆ ಬ್ಲಾಗ್ ಚಪ್ಪು ಅಲ್ಪ ದೀಲೆ ದೀಲೆ ದೆಪ್ ಮಲ್ಲ ದೆಪ್ಪ ಎಡ್ಡೆ ಎತ್ತಿನ ಮಂಜಲ್ದನತ ಇದು ನಮ್ಮ ಇಲ್ಲದ ಪಪ್ಪಾಯಿ. ಇದು ಪಿಂಕಿನ ಕರ್ಬುಗೆ ಚೌತಿಗೆ ಈ ಸರ್ತಿ ಒಂಜಿ ವರ್ಷ ಆತಟ ಉಂಡವು ಇರಪ್ಪ ಮಲ್ಲಾಪುಂಡ ಯಾವಪ್ಪ ದೆಪ್ಪ ಮಲ್ಲ ಮಲ್ಲ ದೆಪ್ಪ ಒಂಜಿ ರಡ್ಡು ಏನಿ ಜೋರು ಬರ್ಪಿನ ಚಾನ್ಸಸ್ ಉಂಟು. ಸೊ ಬೊಂಡ ಕೊರ್ದುಂಡು. ಸೊ ಬೊಂಡ ಕೊರ್ದು ಬರ್ಕ ಪಿಂಕ್ ಬಾಲೆ ಖಾಲಿ ಬೊಂಡ ಬೀಸ್ ಬರ್ಕ ಪಂಡ ಪೂಜೆಗೆ ಪೋಯಾರ ಆ ಪೂಜೆ ಆಫೀಸ್లో ಉಂಡು. ಸೊ ಬೇಗ ಬೇಗ ಹೋದ್ ಸೊ ಇತ್ತೆ ಇವತ್ತಿನ ಎಂಟನ ಜಾಗದ ನಾಗನಗಟ್ಟೆ. ಸೊ ಎವ್ರಿ ಇಯರ್ ಮೂಲಂಚಿ ಬೊಂಡ ಕೊಡ್ದು ಬೋಪ ಬೊಕ್ಕ ನನ್ನ ಮುಲ್ಪ ಪೋಯಿ ಬೊಕ್ಕ ನಾನು ನೆಕ್ಸ್ಟ್ ಅಲ್ಪ ಮೇನ್ ನಾಗಬ್ರಹ್ಮ ಕಟ್ಟೆ ಉಂಟು ಅದೆಲ್ಲ ಪೋಯರುಂಟು.
ಕೊಡ್ಲಿ ಅಲ್ಪ ಕೊಡ್ಲಿ ಇಲ್ಲ ಕಟ್ಟೆಗೆ ಹೋದ ಪರಕ್ಕೆ ಬಾರ್ದು ಬತ್ತಾ ನನ್ನ ಬೇಗ ಬೇಗ ಅಡ್ಡೆ ಆವಡು ಪಣ ಮುಕ್ಳಿಗೆ ತೊಂದರೆ ಇಚ್ಚಿ ಇಂಕ ಆಫೀಸಿಗೆ ಲೇಟ್ ಆಗೊಂಡು ಸೊ ತೂಕ ನಾನು ಅಡ್ಡೆ ಇಂಚ ಮಲ್ಪನ ಗೊತ್ತು ಮಾತಾಡಲ್ಲ ನಾನು ಜಸ್ಟ್ ನೀವು ತೋರಿಸ್ಕೊಂಡಿಲ್ಲ ಅಷ್ಟಿಗಿಂದು ಇದೇ ಕಂತಿನ ಕ್ಲೀನ್ ಮಲ್ಪೋಡು ಕಜ್ಜಾವು ಧೂಳು ಮತ್ತು ಹೊತ್ಕೊಂಡು ಅಷ್ಟು ಇದೇ ಕ್ಲೀನ್ ಆವಾಡು ಇಂಕೊನ ಅಡ್ಡೆ ರೆಡಿ ಆಗೊಂಡು ಮಂಜಲ್ ಅದು ಪೂರ ಪಂಡ ಕೊಂತ ಬೆಲ್ಲ ಪಡಿ ಐಕೆ ಬೆಲ್ಲ ಅಲ್ಲ ಬೆಲ್ಲ ಅವನ್ನೇ ಪಾನ ಕುಲೆ ಪಂಜ ಬಲಿಯ ಅಂದ್ರೆ ಪೂರೆ ಪೂರೆ ಎಲ್ಲ ಪನ್ಪೆರ ಇಂಕ ಜಾಸ್ತಿ ಬೆಲ್ಲ ತಿಂದ್ರೆ ಇಷ್ಟ ಜೈಕೆ ಸೈಲೆಂಟ್ ಎಂದು ಐತ ಇನ್ನು ದಪ್ಪ ವಡ ಕಟ್ಟಿ ವಡ ದು ದಪ್ಪ ಅವಳು ಅಲ್ಲ ಇರೆಂಗ ಪತ್ತನಗ ತೆಲ್ಪು ಮನ್ಪುಡು ದೇಪಣ ಅಪಗ ಶೋಕು ಬೇಯರ್ಲ ಬೇಪುಡು ಒಂಜಿ ಅಡ್ಡೆ ನಂಗೆ ತಿನ್ಕಾಗಲ್ಲ ಇಜಿ ರೀತಿ ದಪ್ಪ ತಿನ್ನಾಗ ಒಂಥರ ಮೋಲೊಡ್ತಿಲ್ಲದಿ ಆ ನೆಲಟ್ಟು ದೀದು ಮನ್ಪೆ ನೆಲಟ್ಟು ದೀದು ಬೇ ದೇವೆ ನಂಜಿ ನೆಲಟ್ಟು ದೀದು ಮನೆ ಸರಿ ಮೂಜಿ ಮೂಜಿ ಐಸ್ ಕ್ರೀಮ್ ತೈತ ಕೊರ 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 ಪಣ್ಣೊಂದಿಲ್ಲ ಅಲೆ ಇಂಜ ಕೋಡಿಲಕ್ಕೆ ಏನು ಅಂತಲ್ಲ ಐಸ್ ಕ್ರೀಮುನು ಕೊರ್ರ ಅಲ್ಲಿ ರೆಡಿ ಇತ್ತಲ್ಲ ಕೋಡೆ ತಿಂದ್ರಲ್ಲ ನಿಮ್ಗೆ ದಾಯಿ ರಜೆ ಕೊಡ್ತೀರಾ ಬಕ ಪೂರೆನೆಲ್ಲ ಉಂಡು ಇನಿ ಸ್ಪೆಷಲ್ ಉಂಟು ಬೇರೆ ಕಾಲೇಜ್ ಕೆಲವು ಹತ್ರ ರೆಡಿ ಮನ್ಪುರ ಅಂತ ಗೊತ್ತಿಜ್ಜಿ ಆ ಇಜ್ಜಿಜ್ಜಿ ವಾಟಿ ಅಮಾಸೆ ಎಂಕ್ಲ ಪೂರ ನಾಟಿ ಅಮಾಸೆ ಕಾಲೇಜ್ ಕಾಸಾಯ ಲಾಂಚೆನೆ ಶ್ರೀಯ ಒಂಜಿ ಕಾಸಾಯ ಪರ್ತಿನ ಅವಸ್ಥೆ ತೂತುಂಡ ಓ ದೇವಾ ಕಷಾಯನ ಪರ್ನಿ ಮೂಲ್ ಬತ್ತು ಉಬ್ಬಿನಿ ಪಚಕ್ಕ ಅಂತ ಇಲ್ಲ ಶ್ರೀಯ ಕೌಂಡ್ ಪರಿಯಲ್ ಎನ್ಸಲ ರಜೆ ಕೊಡ್ತೀನಿ ಸ್ಕೂಲ್ಗೂ ನಾಗರ ಪಂಚಮಿ ಅಲ್ಲ ಕಟ್ಟೆ ಪೋತಿನ ಫ್ರೂಪ್ ತುಲೆಲ್ಡ ಇದು ಎಂಚಿನ ಈ ನಮ್ಮ ನಲ್ಪ ಕುಂಕುಮ ಇತ್ತು ಪಾಡಮ ಇದ್ದೀನಿ ನಮ್ಮ ಅರಶಿನ ನಿಂಚ ಪಾಡಿನ ಕಾಲ ಅಂಚನೆ ಮಾಡೋದೈತಿ ಅಯ್ಯೋ ದೇವರೇ ಎಂದು ನಾನು ರೆಡಿ ಆವಾಡು ಸೊ ಎಲ್ಲ ನನ್ನ ಆಫೀಸ್ ರೆಡಿ ಅಪ್ಪ ಇದನ್ನ ರೆಡಿ ಅಲ್ಲ ಅಪ್ಪ ಗೇಂಕಲ್ ಅಂದ ಅದೇ ಬೇವೊಂದುಂಡ ಆತ್ರೆ ನಾನು ಏತ್ ಕೊಟ್ಟು ಕೊಡ್ತೀನಿ ಕಣ್ಣು ಅವು ತೊಂದರೆ ಮಾತ್ರ ಮಲ್ಲ ಅವಳ ತುಂಬಲಿ ಎಲ್ಲ ಇಲ್ಲ ನೆಟ್ಟೆ ದೀ ತೊಲಿತೀನಿ ಮಸ್ತ್ ಹಾಕೊಂಡು ಆತೀನಿ ಅಡ್ಡೆ ಬೇಯ್ತಂದು ಸೊ ಈತೆ ಆತೀನಿ ಯಾ ಹಿಂಗೆ ಕೊಂಚ ರಡ್ಡು ಬಗ ಅಮ್ಮ ಪಪ್ಪ ಬೇಲೆ ಬರ್ತಾರೆ ಅಕ್ಲೆಗೆ ಈವ್ನಿಂಗ್ ಆವಡು ಶ್ರೀಯಕ್ಕೆ ಕೈಗೆ ತಾಗಂಡು ಟ್ರೈ ಪಾಡಿ ಆ ಪಂಡೆ ಬೊಚ್ಚಿಂದು ఆయన ಒಯ್ತಲ್ಲ ಆಯ್ತು ಕ್ಲಿಪ್ ಹೆಡೆ ಕೈ ಪಾಡಿಯಲ್ಲ ಕೈ ತುಕ ಚೂರು ತಾಗದಂಡು ದಾದ ಮಲ್ಕೊಂಡು ಜೋಕ್ಲೆಡ ಪಂಡಕೇನು ಜರತ್ತ ಸೊ ಅಡ್ಡೆ ರೆಡಿ ಆತಂಡು ತಿನ್ಪಿನ ಅಂತ ಪುಡ್ಸೋದಿಜ್ಜಿ ಆಫೀಸ್ ಅರ್ಜೆಂಟ್ ಪೋಡು ಅಲ್ಪ ಕೋಲ್ಡ್ ಅಂತ ಏತ್ ಬೇಗ ಪೋಡಲ್ಲ ಒಂಜಿ 4 ಗಂಟೆ ಬ್ಲಾಕ್ ಉಪ್ಪುಂಡೆ ಸೊ ಇನ್ನು ಪರ್ಮಿಷನ್ ಕೇಂದ್ರ ಒಂಜಿ 10 minutes ಲೇಟ್ ಆಪುಣೊಂದು ತೂಕ ದಯಪಣ ಆಲ್ರೆಡಿ ಇದೆ ಮತ್ತು ಪೋಯರಿತ್ತಿನ ಕಾತ್ರ ಒಂಚೂರು ಲೇಟ್ ಆಂಡ್ ಸೊ ಅಡ್ಡೆ ಟಿಫಿನ್ ಬಾರ್ದುಕೊಂಡೊಂದಿಲ್ಲ ಟಿಫಿನ್ ಬುಕ್ಕದಾದ ಅನ್ಕೊಂಡು 10 ಗಂಟೆಗೆ ತಿಂಡ್ರೆ ಹಾಪುಣತ್ತೆ ಹೋಟೆಲ್ ಪೋಂಡ ಜಾಸ್ತಿ ಹಾಪುಡು ಸೊ ಬೇತೆ ಎಕ್ಸ್ಟ್ರಾದಲ್ಲ ಸ್ಪೆಷಲ್ ಇಜ್ಜೀನಿ ಎಂಕ್ಲೆಗೆ ಈತೆ ಅಡ್ಡೆ ಒಂಜಿ ವರ್ಷಗೋರ ಮಲ್ಪುವ ಸೊ ಇನ್ನಿತ ವಿಡಿಯೋನು ಇಡೆಗೆ ಏನು ಮಲ್ತೊಂದಿಲ್ಲ ಏರ್ ಮತ್ತು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮಲ್ಪಲೆ ಸೊ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿಯಾ Udangkeshaya Vikmahe Satparajaye Dhimai ini Shriya vlog ಮಾಡ್ತಾರೆ ಅಂತ ಒಂದು ಪರಕ್ಕೆ ಪಡೆದು ಬರ್ತಾ ನಾನೇ